ಪೂರೆಗೆ ನಮಸ್ಕಾರ, ಪೂರೆಗೆ ಸ್ವಾಗತ. ಅಂಚನೆ ಪ್ಲ ಕುಷ್ಟಿ ಪ್ಲ ಪ್ಲ ತೆಲ್ತು ಗೈಸ್. ಅಂಚೆ ಇನಿ ದೂರ ಟ್ರಾವೆಲಿಂಗ್ ಅನ್ಪುಂಡ. ಮುಲ್ತೊಂಜಿ 11 ಕಿಲೋಮೀಟರ್ ನಡತನ ಒಂಜಿ ಜಲಪಾತ ಉಂಡು, ಒಂಜಿ ವಾಟರ್ ಫಾಲ್ಸ್ ಉಂಡು. ಆಡೆ ಓಪನೆ ಅಲ್ಪದ ಪುದರದ ಐತ ಪಂಡ ಪುತ್ರಕಲ ವಾಟರ್ ಫಾಲ್ಸ್ ಪನ್ಪೇರು. ಅಂಚನೆ ಟೋಟಲ್ 22 ಕಿಲೋಮೀಟರ್ ಉಂಡು. ಪೋಯರ 11, ಬರಿಯರ 11, ಅಂಚ 22 ಕಿಲೋಮೀಟರ್ ಉಂಟು. ಅಂಚನೆ ಗೂಗಲ್ ಮ್ಯಾಪ್ ಏತ್ ಗಂಟೆ ತೂಪೌಂಡು ಪಂಡ 2.5 ಗಂಟೆ ಪೊರ್ತು ತೂಪೌಂಡು. ನಮ್ಮ ಮೆಲಾನೆ ನಡ್ತೊಂದು ಪೋಯಿ ಇತ್ತೆ ಬರ್ಸ ಬತ್ತು ಉಂತನಾತೆ. ಆಂಡ ಇನ್ನು ಭಯಂಕರದ ಮುಗಲ್ ಇಜ್ಜಿ, ಕ್ಲೈಮೇಟ್ ಸರಿ ಉಂಡು. ಮೆಲಾನೆ ನಡ್ತೊಂದು ಪೋಯಿ ಗೈಸ್ ನಮ್ಮ. ಅಂಚನೆ ಈ ಬರ್ಸ ಪಂಡ ಒಂಜಿ ಗಾಳಿಲ ಬರ್ಪುಂಡು ತಂಪಾದ್. ಅಪ ನಡ್ಪಿಯರ ಖುಷಿ ಆಪುಂಡು. ಮೆಲಾನೆ ಪೋಯಿ ಪೂರೆರ್ಲ ಸಪೋರ್ಟ್ ಬೋಡು. ನಮ್ಮ ದೂರ ದೂರ ನಾ ಪೋಯಿ ಬರ್ಸ ಪೋಯಿ ಮೆಲಾನೆ ಪೋಯಿ ನಡ್ತೊಂದು ಪೋಯಿ. ನಮ್ಮ ನಿಂಜೆ ಲೇಟ್ ಪನ್ಪು ನೋಡ್ಚಿ. ಇತ್ತ ಗಂಟೆ 10 ಗಂಟೆ ಅಂಡ 10 ಗಂಟೆ ಒಂದು ಬತ್ತುಂಡು. ಒಂಜಿ ಮಲ್ಲ ನವಿಲೋಲೆ ಪೋಂಡು. ಬಳಿತಿಂಡು ಬಳಿತಿಂಡು. ಪುತ್ರಕಲ ಜಲಪಾತದ ಗೂಗಲ್ ಮ್ಯಾಪ್ ಓನ್ ಅನ್ಪುಕ. ಬರ್ಸ ಬತ್ತುಂಡು, ಬರ್ಸ ಪಣಿತದುಂಡು. ಮೆಲಾನೆ ನಡ್ತೊಂದು ಪೋಡು ನಮ್ಮ ಏಪಲ ಅನ್ಪುನ ಅಂಚನೆ. ಅಂಚನೆ ಪೂರೆರ್ಲ ಎಂಚೊಳ್ಳರು ಹುಷಾರುಳ್ಳರತ. ನಿಕ್ಲಿನ ಕಮೆಂಟ್ ಪೂರ ಪಾಡ್ಲೆ, ಪೂರ ಕಮೆಂಟ್ ಪಾಡ್ಲೆ. ನಿಕ್ಲಿ ವಾ ರೀತಿದ ಟ್ರೆಕ್ಕಿಂಗ್ ಬೋಡು, ಯಾವ ರೀತಿದ ಟ್ರಾವೆಲ್ ಬೋಡು ಪಂಡದು ಕಮೆಂಟ್ ಮನ್ಪುಲೆ. ಅಪ ಎಂಕೊಂಜಿ ಸಪೋರ್ಟ್ ಆಪುಂಡು. ಅಂಚನೆ ಲೈಕ್ ಮನ್ಪುಲೆ, ಶೇರ್ಲ ಮನ್ಪೊಡು. ದಾನ ಪಂಡ ನಮ್ಮ ನಾನ ನಾನ ಎಡ್ಡೆ ಎಡ್ಡೆ ಕಂಟೆಂಟ್ ಪಾಡಪ ಏಪಲ. ದಾಯ ಒರೋಳ ಪನ್ಪುನೆ ಪಂಡ ಒಂಜಿ ಎಡ್ಡೆ ಸಪೋರ್ಟ್ ಇತ್ತಂಡ ಪೋಯಿ ಮೇಲೆ ನಡ್ತೊಂದು. ಬಾವಳಿ ಫುಲ್ ಬಾವಳಿ ಬಾವಳಿ ಬಾವಳಿ. ಅಂಚನೆ ಪುತ್ರಕಲ್ಲ ಜಲಪಾತ ವಾ ರೂಟುಡೆ ಪೋಂಡು ಪಂಡ ನಮ್ಮ ಚೆರ್ಕಲ ಕಲ್ಲಡಕ ರೂಟುಡೆನೆ ಪೋಡು. ನಮ್ಮ ಉಕ್ಕಿನಡಕ ಬತ್ತದು ಪೋಡು. ಹಿಂಗೆ ಸರಿಯಾದ ಸಾದಿ ಗೊತ್ತಿಜ್ಜಂಡು ಅಂಚನೆ ಮುಟ್ಟು ನರ್ತೊಂದು ಪೋಂದುಲ್ಲೆ. ಈತುಂಡ ಬರ್ಸ ಬತ್ತು ಜನ ಬರ್ಸ ಬತ್ತುಂಡ ನಮ್ಮ ಕೆಡಗುವ ನಮ್ಮೆಲ್ಲ ನರ್ತೊಂದು ಪೋಯಿ. ಅಂಚನೆ ಮುಳ್ಳು ಬೋರ್ಡ್ ಬರ್ತಾರೆ, ತ್ಯಾಜ್ಯ ವಸ್ತುಗಳನ್ನು ಇಲ್ಲಿ ಬಿಸಾಡಬಾರದು. ಅವುಲು ಅಡ್ಕದಿಜೇರು ಆಂಡ ಮೂಲ ಅಡ್ಕದೇರು ಕಜೌದುಲೆ. ಮೂಲು ಬೋರ್ಡ್ ಬರ್ತೀರತ. ಅಂಚ ಮೂಲ ಅಡ್ಕದೇರು, ಮೂಲ ಅಡ್ಕದಿಜೇರು. ಭಯಂಕರ ಬರ್ಸ ಬತ್ತದುಂಡು. ಈ ಬರ್ಸದೊಟ್ಟಿಗೆ ನಡ್ತೊಂದು ಬಾರ ಖುಷಿಯ ಒಂದುಂಡು. ನಾನು ನಮ್ಮ ಪುತ್ರಕಲ್ಲ ವಾಟರ್ ಫಾಲ್ಸ್ಗೆ ಏತು ಕಿಲೋಮೀಟರ್ ಉಂಡು ಪಂಡ 2.5 ಕಿಲೋಮೀಟರ್ ಉಂಡು. ಮೆಲಾನೆ ನಡ್ತೊಂದು ಮುಲೆಡ್ಡೆ ಬರ್ಸ ಬತ್ತದುಂಡು. ಅಂಡ ಬರ್ಸ ಬರ್ಪಣ ಆತ್ ಮಲ್ಲ ಗೊತ್ತಾಪುಜಿ. ದಾನೆ ಪಂಡ ಆತ್ ಮರ ಉಂಡು, ಎಡ್ಡೆ ಕ್ಲೀನ್ ಉಂಡು. ಮುಳು ಜನಕ್ಕಲು ಪೂರ ಕಡಿಮೆ ಅರ್ಪಣ ಉಂಡು. ರೋಡ್ ಸೈಡ್ ಪೂರ ಕ್ಲೀನ್ ಉಂಡು. ಭಯಂಕರ ಒಂಜಿ ಕಾಡು, ಕಾಡೆಲ್ಲ ರಬ್ಬರ್ದ ಗುಡ್ಡೆ. ಭಯಂಕರ ಮೆಲಾನೆ ನಡ್ತೊಂದು ಪೋಯಿ. ಬರ್ಸ ಅರ್ಪಣೆ ನರ್ತದ ನರ್ತದ ನಮ್ಮ ಪುತ್ರಕಲ್ಲ ಇಲ್ ಪಾಯಿಂಟ್ಗೆ ಐತೆ. ಅದು ನರ್ತೊಂದು ಬನ್ನಾಗ ಈ ಪುತ್ರಕಲ್ಲ ಇಲ್ ಪಾಯಿಂಟ್ ಒಂಜಿ ದೇಬೇರ್ನ ಕಟ್ಟೆ ಉಂಡು. ವಾ ದೇಬೇರ್ನ ಕಟ್ಟೆ ಅಂತ ಗೊತ್ತುಜಿ. ಆಂಡ ನಿಕ್ಲೆ ಚರಿತ್ರೆ ಗೊತ್ತಿತ್ತಂಡ ಪುತ್ರಗಳದಾಗಲಿ ಕಮೆಂಟ್ ಮನ್ಪುಲೆ. ಅಂಚನೆ ನಾನು ತೂಪಾವೆ ನಿಕ್ಲೆಗೆ. ಉಂದುವೆ ಪುತ್ರಗಳದ ಇಲ್ ಪಾಯಿಂಟ್ ಸೂಪರ್ ಆದುಂಡು. ಅಂಚನೆ ನಾನು ಪಂಡಿಜನ ದೇಬೇರ್ನ ಕಟ್ಟೆ ಉಂಡು ಪಂಡದು. ಉಂದುವೆ ದೇಬೇರ್ನ ಕಟ್ಟೆ ತೂಲೆ. ನೆತ್ತ ಚರಿತ್ರೆ ಗೊತ್ತಿತ್ತನಗಲಿ ಕಮೆಂಟ್ ಮನ್ಪುಲೆ. ಅಂಚನೆ ಪುತ್ರಗಳದಾಗಲಿ ಇತ್ತೆರ್ನ ಕಮೆಂಟ್ ಮನ್ಪುಲೆ. ಎಂಕದಾಲ ಗೊತ್ತುಜಿ. ಯಾನ್ ಈ ಏರಿಯಾಗ ಫಸ್ಟ್ ಟೈಮ್ ಬರ್ಪಣೆ. ಈ ಪುತ್ರಗಳ ಅನ್ಪುಣ ಏರಿಯಾಗ ಸೂಪರ್ ಆಯ್ನ ಪ್ಲೇಸ್. ಯಾನ್ ಐಕ್ ತೂಪಾಯ್ನೆ ಒಂಜಿ ಕಟ್ಟೆಲುಂಡು, ದೇಬೇರ್ನ ಕಟ್ಟೆ. ಅಂಚನೆ ಉಂದು ದೂರ ಓಪುನ ರೂಟ್ ಪಂಡ ಪಲ್ಲದರ್ಕ ವಾರ ಅಪ್ಪನ ತೋಜುಂಡು. ಸರಿಯಾದ ಗೊತ್ತುಜಿ. ಸೂಪರ್ ಅದುಂಡು. ಈ ವೆಡ್ಡಿಂಗ್ ಶೂಟ್ಗ್, ಫೋಟೋಗ್ರಾಫಿಗ್ ಸೂಪರ್ ಆಯ್ನ. ರೀಲ್ಸ್ ಅನ್ಪಿರಂತ ಸೂಪರ್, ಎಡ್ಡೆ ಸೂಪರ್ ಅದುಂಡು. ಇತ್ತದಾನೆ ಉಂಡುತ್ತಂಡ ಕ್ಯಾಮರಾ ಕೊಂಡ್ರೋಡು ಸೂಪರ್ ಅಂಡ ಸೂಪರ್. ಆತ್ ಸೋಕುಂಡು ಪ್ಲೇಸ್. ಸರಿಯ ತೂಲೆ, ಸೂಪರ್ ಉಂಡು. ನರ್ತನಿಗೆ ಅಸಲ ಉಂಡು. ನಾನು ವಾಟರ್ ಫಾಲ್ಸ್ ತೀರ ಓಪಣೆ ಇಂದೇನು ಗೊತ್ತಿಜಂడి you point ಉಂಡು ಪಂಡದು. ಓ ಮುಳು ಒಂಜಿ ಬಂಡೆ ಕಲ್ಲುಂಡು. ಆ ಬಂಡೆ ಕಲ್ಲು ಬರ್ತು ಎಂಚ ಉಂಟು ಪಂಡದು ರಡ್ಡು ಫೋಟೋಲ ದೆಪ್ಪುಗ. ಫೋಟೋ ದೆಪ್ಪ, ಸೆಲ್ಫಿ ದೆಪ್ಪೋಡ ತೆಪ್ಪು ದಾಲ ದೆಪ್ಪರಲ್ಲಿ. ಸೂಪರ್ ಅದುಂಡು. ಅಂಚನೆ ಮೆಲ್ಲ ಪೋಯಿ ಎಂಚ ಉಂಡು ತುಲೆ. ಸೂಪರ್ ಅದಿಜ್ಜ? ರಡ್ಡು ಫೋಟೋ ದೆಪ್ಪುಗ ಗೈಸ್. ಅಂಚನೆ ನಾನ ನಮ್ಮ ಸೀದಾ ವಾಟರ್ ಫಾಲ್ಸ್ಗೆ ಪೋಯಿ ಗೂಗಲ್ ಮ್ಯಾಪ್ ಓನ್ ಅನ್ಪುಗ. ನಮ್ಮ ನಾನ ಪುತ್ರಗಲ್ಲ ಇಲ್ಲಿ ಪಾಯಿಂಟ್ ಹಿಡಿದು ಸೀದಾ ವಾಟರ್ ಫಾಲ್ಸ್ ಪೋಯಿ. ನಾನು ಒಂಜಿ ಒರ್ಮಣೊಂದು ಮೀಟರ್ ಉಂಟು ಪೋಯರ. ಮೆಲಾನೆ ಪೋಯಿ ಗೂಗಲ್ ಮ್ಯಾಪ್ ಓನ್ ಅನ್ಪುಗ. ದಾನೆ ಬಂಡ ಗೂಗಲ್ ಮ್ಯಾಪ್ ಓನ ಮಂಚಿನ ಸಾದಿ ತಪ್ಪು. ಅಣ್ಣ ಪೋಯರನೇ ಬೇಲೆ ಸುಮಾರು ಉಂಟು ಪೋಯರ. ಇತ್ತೊಂಜಿ ಬರ್ಸ ದಿಕ್ಕನೆ ಎಲ್ಲಿಯ ಬರ್ಸ. ಅಂಚನೆ ಈ ನೀರು ಬರ್ಸದ ನೀರು ಪೋದು ಜಲಪಾತ ಆಪುನ ತೋಜುಂಡು. ಜಲಪಾತ ಅಲತ್ತು ಇದೊಂಜಿ ಎಲ್ಲ ನೀರು ಅಪ್ಪಣ ಸಾದಿ. ಭಯಂಕರ ಕಲ್ಲು. ಯಬ್ಬು, ಕಲ್ಲು ಕಲ್ಲು. ಆ ಮಜೇಜಿದಲ್ಲ. ಜಲಪಾತ ವ್ಯೂ ಪಾಯಿಂಟ್ ಪೂರ ತೂತಂಡು. ಜಲಪಾತ ದಾಲ ಎಡ್ಡೆಜಿ, ವ್ಯೂ ಪಾಯಿಂಟ್ ಸೂಪರ್ ಆದಿತ್ತುಂಡು. ಮ್ಯಾಪ್ ಲಿಂಕ್ ಅನ್ನು ತಿರ್ತು ಕೊರ್ಪೆ, ಚೆಕ್ ಬಂತುಲೆ. ಅಂಚನೆ ವೀಡಿಯೋಸ್ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಗಿಟ್ಟತನ ಬೆಲ್ ಐಕನ್ ಕ್ಲಿಕ್ ಮನ್ಪುಲೆ. ಅಂಚನೆ ಸೀದೆ ಇಲ್ಲಡ್ ಪೋಯಿ ಬರ್ಸ ಬತ್ತನ ಉಂತಿಯರ ಬಜಿ. ಇತ್ತೆ ಬರ್ಸ ಬತ್ತನ ಕೊಡೆ ಪೂರ ಉಲ್ಟಾ ಪಲ್ಟಾ ಅಂಟು. ಅಂಚನೆ ಸೀದೆ ಇಲ್ಲಡ್ ಪೋಯಿ. ಅಂಚನೆ ಈಡೆ ಬತ್ತದು ವ್ಯೂ ಪಾಯಿಂಟ್ ಅಂದ ತೂದು ಕಜ ಊರಾಡ್ ಕೊರ್ಚಿ, ಭಯಂಕರ ಕುಪ್ಪಿ ಊರಾಡ್ಕದೇರು, ಪ್ಲಾಸ್ಟಿಕ್ ಊರಾಡ್ಕದೇರು, ವೇಸ್ಟ್ ಗಲೇಜಿ ಮನ್ಪೊಡ್ಚಿ. ಅಂಚನೆ ಪೂರೆಗ್ಲ ಗುಡ್ ಬೈ ಉಂಡು ಎಲೆ ತುಕ ಗಾಯ್ಸ್. ಮೊಬೈಲ್ ಚಾರ್ಜ್ ಇಜ್ಜಿ. ಸೀದ ಪೋಯಿ. ಇತ್ತೊಂಜಿ ಬರ್ಸ ಬತ್ತುಂಡು. ಎನ್ನ ಈ ಕೋಟೆ ಪೂರ ಉಲ್ಟಾ ಪಲ್ಟಾ ಆದ್ ಸರಿ ಆತಂಡು. ಪೂರೆಗ್ಲ ಬಾಯ್ ಬಾಯ್.